ಶ್ಲೋಕ್, ಏತ್ ಮೀನ್ ಪತ್ತೆರುಂಡಿನಿ? ಒಂದು ಪದ್ದಣ್ಣನ ಪುಲ್ಲಿ ಅಂದ್ ನಮ್ಮ ಆದಿ ಸ್ಥಳಟುಲ್ಲ. ಅಂಡ್ ಎಂಕ್ ಆತಿನ ರಡ್ಡ್ ಆಣ್ ಜೋಕುಲು, ಆಕಲೆಗ್ ಬೇತೆನೆ ಒಂಜಿ ಕ್ರೇಜ್. ಮಲ್ಲೆಜ್ಜಿ ತುಕ ಪೊಯ್ ಕಾಡುದ ನಡೂಟು ಪೋಂದುಲ್ಲ. ನಮ್ಮ ಪ್ರೀ ವೆಡ್ಡಿಂಗ್, ಪೋಸ್ಟ್ ವೆಡ್ಡಿಂಗ್ ಪೂರ ಲಾಯ್ಕ್ ಮಲ್ಪೊಲಿ ಮುಲ್ಪ. ಲಾಸ್ಟ್ ಮುಟ್ಟ ತೂಲೆ ನಿಗಲ್ ವಿಡಿಯೋ. ಆ ಮೀನ್ ತಿಕ್ಕೊಂಡ ಇಜ್ಜ ಅಂದ್. ರಡ್ಡ್ ಸೀ ವಾಕ್ ತುಲೆ, ರಡ್ಡ್ ಸೀ ವಾಕ್ ಉಂಡು. ಅವು ಒಲ್ಪರ್ದು ಬರ್ಪಿನಂದ್ ಎಂಕ್ ಗೊತ್ತಿಜ್ಜಿ. ಸೀ ವಾಕ್ ಬೊಕ್ಕ ಮೇರೆ ಗೊತ್ತಿಜ್ಜಿ. ಸರ್ಪ್ರೈಸ್ ಕೇಕ್ ಪಂತ ಎಂಕಲ್. ಆಯನ ಅಜ್ಜ ಇತ್ತು ದೊಡ್ಗೆ, ಆ ಅಜ್ಜನ್ ಮಿಸ್ ಮಲ್ತೊಂದುಲ್ಲೆರ್ಗೆ ಮಲ್ತೊಂದುಲ್ಲೆಗೆ ಶ್ಲೋಕ್. ಅರೆ ಗೊತ್ತಿಜ್ಜಿ ಆನಂದ್. ಏ ಒಂಜಿ ಎನ್ನಂದೆ ಬಾರಿ ಒಂಜಿ ಪೊರ್ಲುದ ಡೆಸ್ಟಿನೇಷನ್ ಇಡು ಬರ್ತ್ಡೇ ಸೆಲೆಬ್ರೇಟ್ ಮಲ್ತ. ಇತ್ತೆ ತೂಕ ಕಟೀಲ್ದ ದೇವಿ ಮಹಾತ್ಮೆ ಮಹಿಷಾಸುರನ ಒಂಜಿ ಪ್ರವೇಶದ ಒಂಜಿ ರಡ್ಡ್ ಕ್ಲಿಪ್ ಆಡುವೆ ಬಲಿ. ನಕ್ಷಿನ ಪಪ್ಪಯ್ಯ ಅತ್ತ. Very good. ಮಾತೆರೆಗ್ಲ ಸೊಲ್ಮೆಲು. ಯಾನ್ ನಿಕ್ಲೆನ ಮೋಕೆದ ಪ್ರಿಯಾಂಕಾ ಸಂತೋಷ್. Welcome back to my YouTube channel ತುಡರದ ಬೊಲ್ಪು. ಇನಿ ಮೇ 22 ತಾರೀಕು ಎನ್ನ ಕಂಡನಿನ ಬರ್ತ್ಡೇ. ಅಂಚಾದ್ ಎಂಕುಲು ಸಸಿಹಿತ್ಲು ದೇವಸ್ಥಾನಕ್ಕೆ ಪಿದಾಡ್ದ. ಎನ್ನ ಒಂಜಿ ಬಾಂಬೆದ ಒಂಜಿ ಕಸಿನ್ ಉಲ್ಲೋಲು. ಆಲ್ ಪಂಡೋಲು, ಪ್ರಿಯಕ್ಕ, ನಮ್ಮ ಸಸಿಹಿತ್ಲು ಬೀಚಿಗೆ ಪೋರೆಗುಂಡಂದ. ಐಕೆ ಏನ್ ಸಸಿಹಿತ್ಲು ದೇವಸ್ಥಾನಕ್ಕೆ ಪೋದು ಕೈ ಮುಗಿದು ಬೊಕ್ಕ ನಮ್ಮ ಸಸಿಹಿತ್ಲದ ಸೀ ವಾಕ್ ಆತನತೆ. ಲಾಸ್ಟ್ ಟೈಮ್ ಯಾನ್ ಒಂಜಿ ವಿಡಿಯೋ ಪಾಡ್ದಿತ್ತೆ ಮೆಗ್ದಿನ ಇಲ್ಲದ ಒಂಜಿ ದೀಪಾವಳಿದ ಸೆಲೆಬ್ರೇಷನ್ the. And I think ತಡ ಆದಿತ್ತು, ಸುಮಾರು 6 ಗಂಟೆ ಬೊಕ್ಕ ಅವು ಬೀಚ್ ಬಂದ್ ಆಪುಂಡು. ಅಂಚೆ ಇನಿ ಎಂಕುಲು ಬೇಗ ಪಿದರ್ದ. ಒಂಜಿ 3:45 ಆನಗ ಮುಲ್ತುರ್ದು ಉದ್ಯಾರರ್ದು ಉಡುಪಿರ್ದು ಪಿದರ್ದ. ನಾನು ಸಡೆ ಮುಟ್ಟನಗ ಸರಿ ಆಪುಂಡು. ಅಪ್ಪ ದೇವರಿಗೆ ಒಂಜಿ ಕೈ ಮುಗಿಯುನು, ಬೊಕ್ಕ ಎಂಕುಲು ಸಸಿಹಿತ್ಲದ ಸೀ ವಾಕ್ಗೆ ಪೋಪಿನಿ. ಆತೆ ಅತ್ತು, ಒಂದು ವಿಡಿಯೋ ಮಲ್ಪೆರೆಗ್ ನನೊಂಜಿ ಉದ್ದೇಶ ಉಂಡು. ನಿಕುಲು ಉಪ್ಪರು ಸಸಿಹಿತ್ಲದ ಮಸ್ತ್ ವಿಡಿಯೋ ಮಲ್ದೆರಂದು. ಎನ್ನ ಮಗ ಕಿನಿ ಗಾಲ ಪಾಡೋಡ್ಗೆ. ಐಕ್ ಗಾಲದ ಪೂರ ಒಂಜಿ ಆತ್ ಪಸೊಂದೆ. ಅವೇನು ಪೂರ ಅಲ್ಲಿ ಸಸಿಹಿತ್ಲು ಬೀಚಿಡ್ ಎಕ್ಸ್ಪ್ಲೈನ್ ಮಲ್ಪೆರೆಗುಲ್ಲೆ. ಇತ್ತೆ ಲೇಟ್ ಆಂಡ್, ನಮ್ಮ ಪಿದಾಡ್ಗ ಬಲೆ. ಎಸ್, ಇತ್ತೆ ಪಿದಾಡ್ದ ನಮ. ಅಮ್ಮಲಲ್ಲೇರು. ಅಮ್ಮ ಮೆಗ್ದಿನ ಅಡೆ ಒಪ್ಪಿನಿ. ಮೆಗ್ದಿನ ಇಲ್ಲಡೆ ಎಲ್ಲ ಗಣವ ಮಗೆ. ಅಂಚ ಅಮ್ಮ ಕುಲ್ದೇರು. ಓಕೆ, ಎಂಕಲ್ ಇತ್ತ ಪಿದಾಡ್ನಿ. ಪುಯ್ ಪುಯ್ ಒಕಲ್ ಬಂದ ಬೊಕ ನೀನು ಗಾಲಲ್ಲಿ ಇದ್ದಿದ್ದು ಪೊಯ್. ಎಸ್, ಇತ್ತೆ ನಮ್ಮ ಇಲ್ಲರ್ದು ಪಿದಾಡಿಯ. ಒಂಜಿ ಅರ್ಧ ಗಂಟೆ ಬೋಡು ಎಂಕಲೆ ಪೋರೆ. 4:30 ಮುಟ್ಟ ಮುಟ್ಟುವ. ಬೊಕ ರಪ್ಪ ದೇವರಿಗೆ ಒಂಜಿ ಕೈ ಮುಗ್ಯುನು, ಅಲ್ತದ ಸೀದಾ ಶ್ಲೋಕನ ಗಾಲ ಬಾಡ್ರ ಅತಯ. ಆವು ಮಾರೆ, ಗೆತೊಂಗ ಐಕೆ ಇತ್ತೆ. ಇತ್ತೆ ಎಂಕುಲು ಹಳೆಂಗಡಿಗೆ ಬತ್ತ. ತುಲೆ ಮುಲ್ಪ ಒಂಜಿ ಗಾಲದ ಗಾಲದ ಪೂರ ಐಟಮ್ಸ್ ಪೂರ ತಿಕ್ಕುಂಡು. ಸುಧೀರ್ ಕಾಲ್ ಮಲ್ತೆ ಎಂಕುಲು ಕಾರು ವಾಶ್ದಾರೆಗ್. ಇತ್ತೆ ಮುಲ್ಕ ಏನೊಂದುಲ್ಲೆ. ಅವು ಏನ ಮತ್ತೆ ಕಂದ ಪೂರ ತೋಜಲ. ಓ, ಅವು ಏ ಮಲ್ಪುನಾ ಅಯ್ಯಗೆ ಗೊತ್ತು. ಏನ ಮಾತುಂಡಿಗೆ. ಶ್ಲೋಕ್, ಏತ್ ಮೀನ್ ಪತ್ತೆರುಂಡಿನಿ? ಫಸ್ಟ್ ಕಾಸ್ಟ್ ಸುಧೀರ್ನ ಗುರ್ತೊಂಡಿರೇಗ? ಕಾರ್ ವಾಶ್. ಹಾ, ಎನ್ನ ಕಸಿನ್ ಆರ್. ಅಂದ ಅಂದ ಅಂದ. ಹಾ, ಅವೇನ 14 ಮೀಟರ್ ಏನನ ಬಂಡೆ ಐವನೇ. ಬೊಕ್ಕ ಜೀವನ್ ಬರ್ಪೆರಿಗೆ ಆಯನ ಸದ್ ಸುಧೀರ್ನ ಮೆಗ್ಗೆಲ್ಲ ಇರುತ್ತೆ ಪಲಯೆ. ಗಾಲ ಬಾಡೋಡ್ಗೆ, ಗಾಲ ಬಾಡೋಡ್ಗೆ. ಅದು ಪೂರೆಲ್ಲ ಗೊತ್ತುಂಡಿ ಆಯಗು ಶ್ಲೋಕಗು. ಐಕ್ ನಾನು ಎಟ್ಟಿ ಬೊರ್ಚೆ. ಎಟ್ಟಿ ಏನ ಪಾಡುವೆರತೆ? ಮೇವು ಅವು ಬೊರ್ಚೆ. ಹಾ. 10 ರುಪೀಸ್ ಯಾವುದು? 10 ರುಪೀಸ್ ಮೋಜಾ. ಜಾಸ್ತಿ ಕೊಡ. ಪೂರ ಗೊತ್ತುಂಡಿಯೋ. ಒಂದು ಪದ್ದಣ್ಣನ ಪುಲ್ಲಿ ಅಂದ್. ಆಯನ ಅಜ್ಜೊಲ್ಲರತ್ತೆ, ಆರೆಗ್ ಬಾರಿ ಕ್ರೇಜ್. ಅಂಚ ಇದು ಏತ್ ಮೀನ್ ತಿಕ್ಕುಂಟು ಓಡೆ ಎಂಕಲಿ. ಮುಲ್ ಓಲ್ ಗಾಲ ಬಾಡ್ರೆ ಅಪ್ಪ? ಮೂಲು ಬ್ರಿಡ್ಜ್ ಉಂಡದೆ ಬರಲಿ ಬೊಕ್ಕ ಸಸಿತ್ಲ ಬೀಚ್. ಸೀ ವಾಕ್ಲ ಪೋದು ಪಾಡೋಲತ್ತೆ. ಸಿವಾಕ್ ಬಾರೆ ಬುಡ್ಪುಜೆರ್. ಅಂದೆ. ಬೀಚ್ ಮುಟ ಬೋಲಿ ಬೊಕ್ಕ. ಸೀವಾಕ್ ಪೋರಿಜ್ಜಿ ಐತೆ, ನಾರ್ಮಲ್ ಪೋರಿಜ್ಜಿ. ಅಯ್ಯೇ. ಬೀಚ್ ಮುಟ ಗಾಡಿ ಬೋಡು ಆಡಪ ಉಂತದ ನಡ್ತೊಂಬೋದು. ನಡ್ತೊಂಪೋಲತೆ. ಹಾ, ಅವೇ ಅವೇ ನಡ್ತೊಂಪೋಲಿ. ಹಾ, ನಡ್ತೊಂಪೋಯ್. ಹಾ. ಓಕೆ. Thank you. ಗೆತೊಂಡ ಗಾಲದ ಪುರ. ಏನು ಪುರ ಗೆತ್ತು ನೀವು ಪನ್ಲ? ಹಾ ಹಾ ಹಾ. ಅವು ಯೂಟ್ಯೂಬ್ ಚಾನಲ್ ತುಡರ್ದ ಬೋಲ್ ಮಲ್ಪೊಡೆಯಾ ಅರ್ನ ವೀಡಿಯೋ ಮಲ್ಪೊಡಿಗೆ ತುಕ. ಎಸ್, ಇತ್ತೆ ತುಕ ನಮ್ಮ ಅಂಗಡಿದ ಪುದರ್ದದೆ ಒಂದು. ನಮ್ಮ ನಿಗಲೆಗೆ ಸಸಿತ್ಲು ಟೆಂಪಲ್ ಎಂಚ ಪೋಪಿನಂದು ಸಸಿತ್ಲದ ಮಸ್ತ್ ವೀಡಿಯೋ ಮಲ್ದೆ ಗೊತ್ತುಪ್ಪು. ಸಸಿತ್ಲು ಟೆಂಪಲ್ ಪೋನಾಗ ವಿದ್ಯಾ ವಿನಾಯಕ ಯುವಕ ಮಂಡಲ ತಿಕ್ಕೊಂಡು ಓಲ್ ಅಲ್ಪೊಂಡು. ವಿದ್ಯಾ ವಿನಾಯಕ ಯುವಕ ಮಂಡಲ ಅಲ್ತಿರ್ದು ಈ ಈ ಮೇಕ್ ಪೋಯೆರಡ ನಿಗಲು ಅಲ್ಪ ಲೆಫ್ಟ್ ಪೋಯೆರಡ ನಿಗಲಿಗೆ ಸಸಿತ್ಲು ಟೆಂಪಲ್ ಮುಲ್ಪನೆ ಉಂಡು ನಮ್ಮ ಕಾಸ್ಟ್ ಆ್ಯಂಡ್ ಕ್ಯಾಚ್ಗೆ. ಮತ್ತೆ ನಮ್ಮ ಅಂಗಡಿದ ಓನರ್ ಉಲ್ಲೇರ್ ಮೂಲು. ಇನ್ನು ಪುದರೇನೆ? ಫಯಾಜ್ ಬಂದದ್ಗೆ. ಸೊ ಮುಲ್ಪ ಮಸ್ತ್ ಐಟಮ್ ಉಂಡು, ತೋಲಿ ಆಯ್ತ ಪೂರ. ಎಂಕ್ ದಾಲಲ ಬರ್ಪುಜಿ. ಫಿಶಿಂಗ್ ಫಿಶಿಂಗ್ ರೀಲ್. ಫಿಶಿಂಗಾ? ಫಿಶಿಂಗ್ ರೀಲ್, ಒಂದು ಶಾಡ್ ಬಂದಿದೆ, ರಬ್ಬರ್ ಐಟಮ್. ಹಾ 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 ಹಾ. ಒಂದು ಜಿಗ್ ಐಟಮ್. ಹಾ. ನೆಕ್ ಜಿಗ್ ಬಂದಿದೆ, ಕಡುವೈ ಪೂರ ಬರ್ತಾರೆ, ಒಂದು ಯೂಸ್ ಆಗುದು. ಕಡುವೈಪುರ. ಬೊಕ್ಕ ಒಂದು ಸಾಫ್ಟ್ ಶಾಡ್ ಅಂತ ಬಂದಿದೆ, 3 ಇಂಚ್, 4 ಇಂಚ್, 5 ಇಂಚ್ ಇಂಚ ಬರ್ಕೊಂಡು. ಹಾ ಹಾ ಹಾ. ಒಂದು ಶ್ರಿಂಪ್. ಹಾ, ಅವು ಗೊತ್ತಾಣ್. ಶ್ರಿಂಪ್. ಬೊಕ್ಕ ಒಂದು ಹಾರ್ಡ್ ಲೂರ್ ಬಂತದೆ. ಪ್ಲಾಸ್ಟಿಕ್. ಇತ್ತೆ ಮೂಲ್ಗೆ ತೊಂಡ ನಮಕ್ ಸಸಿತ್ಲ ಬ್ರಿಡ್ಜ್ ಬೋದು ಗಲಬಾಡೋಲಿ. ಹಾ. ಒಂದು ರಾಡ್. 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 ಹಾ. ಬೊಕ್ಕ ಒಂದು ತಂಗೀಸ್. ಬೊಕ್ಕ ಒಂದು ದೊಡ್ಡ, ಒಂದು ಬ್ರೈಡೆಡ್ ಲೈನ್. ಇತ್ತೆ ನಮಗೆ ತೊನ್ನೆ ಅವತ್ತೆ. ಹಾ, ಮೇದ ಇದು ಒಂದು 45 ಎಂಎಂ ತಂಗೀಸ್ ಇದೆ. ಹಾ, ಅವುಗೆ ತೊನ್ನತೆ ಅಂಚ. ಬೊಕ್ಕ ಒಂದು ಬ್ರೈಡ್. ಒಂದು ಮೊಡಂಜಿ ಬರ್ತಾರೆ ಕಪ್ಪೆ. ಹಾ, ಮೊಡೆಂಜಿ ಪೂರ ಬತ್ತೇರಿ. ಒಂದು ಪೂರ ಗಾಲ ಪೂರ ಏರಿಯಾಗ್ ಇಂಟ್ರೆಸ್ಟ್ ಉಂಡು, ಗಾಲಡು ಪೂರ ಏರಿಯಾಗ್ ಇಂಟ್ರೆಸ್ಟ್ ಉಂಡು, ಬಲ್ಲೆ ಮೇರೇನು ಕಾಂಟ್ಯಾಕ್ಟ್ ಮಲ್ಪ್ಲೆ. ಓ ಮೀನ್ ಪತ್ತೆರಿಗೆ ವಾ ಟೈಪ್ ದ ಗಾಲ ಬೋರ್ಡು ಆರ್ನಿಗಲ್ಲಿ ಸಜೆಸ್ಟ್ ಮಲ್ಪೇರು. ಬೊಕ್ಕ ಡಿಸ್ಕೌಂಟ್ ಮಲ್ಪ್ಲೆ, ತುಡರ್ದ ಬೊಲ್ಪು ಚಾನಲ್ ಅಂದ ಪಂಡ. ಅವು ಚೂರತ್ತೆ ಅಮೌಂಟ್ ಅಂದನ್ ಕಿನ್ಯ ಅಮೌಂಟ್ ಅತ್ತೆ. ತೂಲೆ ಚಾನಲ್ ತುಲೆ ಕಾರ್ಡೆ. ಓಕೆ ಓಕೆ, ತುಲೆ ಐಟ್ ಕಾಂಟ್ಯಾಕ್ಟ್ ನಂಬರ್ಲ ಉಂಡು, ಉಂಡತೆ contact number. S, ಮೇರೇನು contact ಮಲ್ಪ್ಲೆ. Okay, thank you. Thank you. Okay. Okay madam, thank you. Okay, thank you. Yes, ಇತ್ತೆ ನಮ್ಮ ಗಾಲಪುರ ಗೆತೊಂಡ ಮುಲ್ಪ ಬ್ರಿಡ್ಜ್ ದಡೆ ಬೈದ ತುಲೆ. ಒಂದು ಸಸಿಹಿತ್ಲು ಬ್ರಿಡ್ಜ್ ತೋಲಿ, ನಮ್ಮ ಸಸಿಹಿತ್ಲು ಬ್ರಿಡ್ಜ್ ಪಕ್ಕ ನಮ್ಮ ಗಾಲಬಾಡ್ರೆ ಗಿಡಗೆ ಬರ್ಪಿನಿ. ಆಡ ಸುರುಕು ನಮ್ಮ ದೇವಸ್ಥಾನಕ್ಕೆ ಪೋನ್ಗ. ಇನಿ ಎನ್ನ ಕಂಡ ನನ್ನ ಬರ್ತಡೆ. ಸೊ ಒಂಜಿ ದೇವರೆಗೆ ಒಂಜಿ ಕೈ ಮುಗಿದು ಅಂಚೆನೆ ಸಸಿತ್ಲು ಬೀಚಿಗೆ ಪೋದು ಅಲ್ಪ ಗಾಲಪಾಟ್ರೆಗೆ ಅವಕಾಶ ತಿಕ್ಕೊಂಡ ತೂಕ. ಅಂದ್ರೆ ಕೇವಲ 2 ಮಿನಿಟ್ ನಮ್ಮ ದೇವಸ್ಥಾನ ಉಡುಪುವ. ಎಸ್, ಇತ್ತೆ ಎಂಕುಲು ಸಸಿತ್ಲ ದೇವಸ್ಥಾನಕ್ಕೆ ಬತ್ತ ತೋಲಿ. ಏಪಲ ರಶ್ ಉಪ್ಪನೇ ಬರ್ಪಿನಿ, ಇನಿ ತುಲೆ ಏರ್ಲ ಇಜ್ಜೆರು. ಪ್ರಶಾಂತವಾಯಿನ ಅಂಚಿತ್ತಿನ ಒಂಜಿ ವಾತಾವರಣ. ಬೊಕ್ಕ ಮಸ್ತ್ ದೊಂಬುಲ ಇಜ್ಜಿ, ಅಂಚ ದೆಡ್ಡೆ ಅವನುಂಡು. ಇತ್ತೆ ನಮ್ಮ ದೇವಸ್ಥಾನದ ಉಲಾಯಿ ಪೋಯಿ ಮಸ್ತ್ ವೀಡಿಯೋ ಮಾತ ಮಲ್ಪುಜಿ ಯಾನ್ ಮಲ್ದೆ, ದೇವಸ್ಥಾನದ ಮಸ್ತ್ ವೀಡಿಯೋ ಮಲ್ದೆ. ಈ ವಿಡಿಯೋದ ಲಾಸ್ಟ್ ಯಾನ್ ಸಸಿತ್ಲ ದೇವಸ್ಥಾನದ ಹೊರೆ ಕಾಣಿಕೆ ದುಪ್ಪಡು ಬೊಕ್ಕ ಕುಂಕುಮಾರ್ಚನೆದ ದುಪ್ಪಡು ಪಾಡ್ದುಪ್ಪೆ ವೀಡಿಯೋ. ತೂಲೆ, ದೇವರ ಒಂಜಿ ಆಶೀರ್ವಾದನ ಪಡೆವನ್ಲೆ. ಇತ್ತೆ ದೇವಸ್ಥಾನದ ಉಲಾಯಿ ಪೋಯಿ ಬಲೆ. ಮೊಗುಲ್ ಬೈದು ಜರತ ಮೇರ್ ಅಂದ್ ಅವೇ ಮೇರ್ ಬೈದು ಜೇರು. ಮೇರ್ ಬೊಕ್ಕ ವೈಶುನ ಮೆಗ್ಗೆ ಉಲ್ಲೆ ಶಮಿತ್ ಆಗ್ಲಿ ಇರ್ವೇರ್ ಬೈದು ಜೇರು. ಆಗ್ಲಿ ಸ್ಕೂಟರ್ ಬತ್ತೇರು ಪಂಡೆ ಯಾನ್ ಸ್ಕೂಟಿನ ನಮ್ಮ ಸರ್ವಿಸ್ ದಿದಿತ್ತೆ ಕಿನಿ ಮುಲ್ಕಿಡ್. ಅಂಚ ಸರ್ವಿಸ್ದ ಗಾಡಿನ ಗೆತ್ತೊಂದು ಬರ್ಪೆ ಪಂಡೇರು. ಇತ್ತೆ ತೂಕ ಪೋಯಿ ಕೆರೆ ತಡೆ ಪೋಯಿ. ಪೋಯಿ ನಾನ ದೇವಸ್ಥಾನದ ಉಲಾಯಿಗ್. ಇತ್ತೆ ನಮ್ಮ ಆದಿ ಸ್ಥಳಟುಲ್ಲ. ಸುತ್ತುವರ್ಕ. ಇತ್ತೆ ದೇವೇರ್ನಪುರ ದರ್ಶನನ ಪಡೆಯೊಂದು ಎಂಕಲ್ ಫೈನಲಿ ಸಸಿತ್ಲು ಬೀಚಿಗೆ ಬೈದ. ಇನಿ ಶುಕ್ರವಾರದಾನಿ ಬೈದಿನಿ. ತೂವೊಲಿ, ಈತ್ ಜನ ಉಲ್ಲೆರ್. ನಮ ಕಡೆ ಪೋರೆಪ್ಪು ಅಡೆಗ್ ಓಲಲ್ಲಿ ಸೀ ವಾಕ್ ತೋಜೊಂದು ಉಂಡತೆ, ಸೀ ವಾಕ್ ಅತ ಅಡೆ ಪೋರೆಪ್ಪುನು. ಇತ್ತೆ ತೂಕ ಪೋಯಿ. ಇತ್ತೆ ಒಂದು ಬೀಚ್ ಬೀಚ್ ನೆಟ್ ಹಿಡ್ದು ಪೋಡ್ಗೆ ಸೀ ವಾಕ್ಗ್ ಇಲ್ಲ ಪೂರ ಪೋಂದುಲ್ಲೇರು. ನಮಲ ಪೋಯಿ, ಯಾನ್ಲ ಫಸ್ಟ್ ಟೈಮ್ ಪೋಪಿನಿ. ಉಂದು ಪೂರ ಶ್ಲೋಕುನ. ಒಂದು ಮೇವು ಉಂಡು ನೆಟ್. ಏನಪ್ಪ ಉಂಡು ಗೊತ್ತಿಜ್ಜಿ ಶ್ಲೋಕನ ಒಂಜಿ ಇಂಚಿನ ಏನನ ಕಂದೆ ಉಂದೇನ ಅವಿಂಚ ಸುತ್ತಾರೆ. ಸುತ್ತೆರೆಗ್ಗೆ ಬೊಕ್ಕ ಇನ್ನೊಂಜಿ ಕಂದೆ ಏನನ ಕಟ್ ಮೀನ್ ತಿಕ್ಕುಂಡ ಅಂಚ ಕೊಂಚ ಉಂದೇನ ಒಂಜಿ ಕಂದೆ. ವೇದನಾಯಿ. ಈ ಇಂಚಿಲಕ್ ಉಂದೇನ ವೇದಗ. ಆ ಒಂದು ವೇದಗ್ಗೆ. ಹಾ ನಿನ್ನ ಏನ ಒಂದು ಪುರ. ಉಂದೇಟ್ ಒಂದು ಮಾತ್ರ ಬೋರ್ಡು ಬೊಕ ಒಂದು. ಮುಂದು ಬೋಡ ಪತೊಂಗತ. ಹಾ. ಸ್ಪೆಷಲ್ ಇಂಗ್ರೀಡಿಯಂಟ್ ತಿಂಡಿ. ಗೋಧಿಟ್ಟ ಗೋಧಿಟ್ಟು ಏನನ ಪುರ ಡೋಲಕ್ಕ ಮಲ್ತದ ಕನದೆ ಏನಲ್ಪ ಏನು ಗೊತ್ತಿಜ್ಜಾ. ಗೋಧಿ ತಿನ್ ಪಾಡು ದಕ್ಕು. ಹಾ. ಮೀನ್ ಬರ್ಪು. ಹಾ. ಬೊಕ ಗೋಧಿ ತಿಂಡ. ಅತ್ ಅವು ಮೀನ್ ತಿಂದ್ರೆ ಬರ್ಪುಡ, ಗೋಧಿಟ್ಟನ್ ತಿಂದ್ರೆ ಮೀನ್ ಬರ್ಪುಂಡು. ಅದ ನಿಂಗಿಲ್ ಬತ್ತುನಾ ತೂಕ ಏತ್ ಮೀನ್ ತಿಕ್ಕೊಂಡು ತೂಕ. ಬಲೆ ಬಲೆ ಪೊಯ್. ಹಾಯ್, ಇರುವಲ್ಲುಲ್ಲರು ಒಲ್ಪದಾರಿ ಇರು. ಹಾ, ಸೋಮೇಶ್ವರದಾರೆ ಓಲ್ಲರಿ ಇರ್ನ ಇಲ್ಲದಗಲು ಅವನುಲ್ಲೇರಾ ಸೀವಕ್ ಪೋಪಿನ ರೋಡ್ ತುಲಿ. ಪೊಣ್ಣು ಜೋಕುಲ ಆಂಡ ಪೊಣ್ಣು ಜೋಕುಲ್ನ ಒಂಜಿ ಕ್ರೇಜ್ ಉಪ್ಪುಂಡ್ಗೆ, ಆಣ್ ಜೋಕುಲ ಆಂಡ ಆಣ್ ಜೋಕುಲ್ಲೆಗ್ ಒಂಜಿ ಒಂಜಿ ಕ್ರೇಜ್ಗೆ. ಇತ್ತೆ ಎನ್ನ ರಡ್ಡ್ ಜೋಕುಲ್ ತುಲಿ ಅಗಲ್ನ ಬೇತೆನೆ ಕ್ರೇಜ್. ಎಂಕ್ ಅಂಚತ್ ಕಿನ್ಯೊಪ್ಪನಾಗ ಪೊಣ್ಣು ಜೋಕುಲೇನ್ ಪೂರ ಐತ ಮಲ್ಪುನು, ಪಿದಡ್ಪವುನು, ಅಗಲೆ ಹೇರ್ ಸ್ಟೈಲ್ ಮಲ್ಪುನು, ಅವು ಮಾತ ಎಂಕ್ ಮಸ್ತ್ ಇಷ್ಟ ಇತ್ತುಂಡು. ಆಂಡ ಎಂಕ್ ಆತಿನ ರಡ್ಡ್ ಆಣ್ ಜೋಕುಲು, ಅಗಲೆಗ್ ಬೇತೆನೆ ಒಂಜಿ ಕ್ರೇಜ್. ಮಲ್ಲೆಜ್ಜಿ ತುಕ ಪೊಯ್. ಇತ್ತೆ ಬರ್ಸ ಪೂರ ಸ್ಟಾರ್ಟ್ ಆತುಂಡು, ಅಂಚ ಒಂದು ಬಂದ್ ಮಲ್ದಿರ್ಗೆ, ಇಜ್ಜಿಡ ಗಾಡಿ ಪೂರ ಪೋಪುಂಡ್ಗೆ. ಇತ್ತೆ ನೆಟ್ಟೆ ಪೋಯಿ ಓಣಿಡು ಅಗಲ್ ಪೂರ ಪೋಯೆರಡು ಏನ್ಲ ಪೋಲಿ ಏನ್ ಅದ್ದಲ್ಲ ತೋರೆಜ್ಜಿ. ವೇದ ನಿನ್ನ ಒಂದು ಪತೋ ಸುಂದದ ಪತೋ ಬೇಗ ಪೋಯ್. ಆ ಕಾಡುದ ನಡೂಟು ಪೋಂದುಲ್ಲ ನಮ್ಮ, ಸುತ್ತ ಎಡ್ಡೆ ಗ್ರೀನರಿ ಉಂಡು. ಆಂಡಲ ಬೇಗ ಪುಂಡು ಅವು ಬರ್ಸ ಬೈಜತೆ. ಗಾಳಿ ಮರ ಊರುಂಡು. ಆಂಡಲ ತುಲಿ ಒಂಜಿ ಗಾಳಿ ಮರ, ಗಾಳಿ ಮರ ಪುದರ್ಗ್ ಗಾಳಿ ಮರ, ಒಂಜಿ ಗಾಳಿ ಮರ ಅಲ್ಲ ಪಂದುಜಿ ಪಂದೊಂದುಂಡೆ ತುಲಿ. ಈತ ಗಾಳಿ ಮರ ಉಂಡು, ಒಂಜಿ ಗಾಳಿ ಮರ ಪಂದುಜಿ ಬೆಗೊತ್ತೊಂದುಂಡು ಮೂಲು ಮಸ್ತ್ ಬೆಗರೊಂದುಂಡು ತುಲೆ. ನಮ್ಮ ಇತ್ತೆ ಅಲ್ಪರ್ದು ಬತ್ತೀನಿ, ಅಲ್ಪರ್ದು ಬತ್ತದು ಇಂಚ ಉಂಡು ತುಲೆ ರೋಡ್, ರೋಡ್ಗು ಕನೆಕ್ಷನ್ ಇಂಚ ಆಪುಂಡು. ಬೊಕ ನಮಕ್ ರೋಡ್ ಉಂಡು, ಆರಾಮ್ಸೆ ಪೋಲಿ. ಇಂಕನ ಗಾಲದ ಟೀಮ್ ದಗ್ಲ್ ದುಂಪು ಒಂದುಲ್ಲೇರು. ಒಂಜಿ ಅರ್ಧ ಗಂಟೆ ಉಂಡು ನಿಗಲೆಗ್ ಅಡೆ ಪೋರೆಗ್. ಆಂಡ ಖುಷಿ ಆಪುಂಡು, ಬಯ್ಯದ ಪೊರ್ತು ಪೂರ ಬತ್ತರಡ ಎಡ್ಡೆ ಜಾಲಿ ಆಪುಂಡು. ಮುಲ್ಪಲ ಗಾಲ ಪಾಡೊಂದುಲ್ಲೆರ್ ಪೂರ ಗಾಲದಗುಲೆ. ಅಲ್ಪ ಒಂಜಿ ಬೋಟ್ ತುಲೆ. ಅವು ಬಲೆ ದೀಪಿನಿ ವಾಡ ತುಲೆ, ಬಲೆ ದೀವೊಂದುಲ್ಲೆರ್. ಇತ್ತೆ ಅರ್ಧ ಮುಟ್ಟ ಬತ್ತನ ಮಸ್ತ್ ತುಲೆ. ಅಲ್ಪ ತೋಜಲ್ಲ ತುಲೆ, ಅಲ್ಪರ್ದು ಈತ ದೂರ ಮುಟ್ಟ ಬತ್ತನಮ್ಮ. ಅಲ್ಪ ಸ್ಕೈ ತೂವೊಲಿ ನಿಗಲ್, ಆಕಾಶ ತೂವೊಲಿ. ಆಕಾಶದ ಒಂಜಿ ವೀವ್ ತೂಲೆಗೆ ಏತ್ ಲಾಯ್ಕ್ ಉಂಡು ಪಂಡ. ಈ ಟೈಮಿಗೆ ಪೂರ ನಿಗಲ್ ಬತ್ತರಡ ನಿಗಲೆಗ್ ಎಡ್ಡೆ ಫೋಟೋ ಶೂಟ್ ಪೂರ ಮಲ್ಪೊಲಿ, ಪ್ರೀ ವೆಡ್ಡಿಂಗ್ ಪೋಸ್ಟ್ ವೆಡ್ಡಿಂಗ್ ಪೂರ ಲಾಯ್ಕ್ ಮಲ್ಪೊಲಿ. ಮುಲ್ಪ ಮಾತ್ರ ಜಾಗ್ರತೆ ಉಪ್ಪೊಡು, ನೀರ್ದ ಜಾಗ ನಮ್ಮ. ನೀರು ಬೊಕ ತೂಟು ಏಪಲ ಅಂಸನೆ ತೋಜರೆ ಬಲ್ಲಿಗೆ ಐಕ್. ನೀರು ಬೊಕ ತೂತ ಒಟ್ಟುಗು ಆಯ್ನತ ಜಾಗ್ರತೆ ಉಪ್ಪೊಡು. ಬಾರಿ ಶೋಕುಂಡು. ಫೋಟೋಗ್ರಾಫರ್ಸ್ ನಗಲು ಪೂರ ನೋಟ್ ಮಲ್ತೊನ್ಲೆ. ಇದ ಮುಟ ಗೊತ್ತುಪ್ಪು ಉಂದು ಪೂರ ಜಾಗೆ. ತುಲಿ ಅಗಲ್ ಅಲ್ಪ ಪೋಂದುಲ್ಲೇರು. ಎಂಕಲ್ ಮೂಲುಲ್ಲ, ಎಂಕಲ್ಲ ಶ್ಲೋಕನ ಮಾತ್ರ ಗಾಲ ಮುಗಿದಿನೇ ಇಜ್ಜಿ. ಆಯೆ ತೋಜಲ ಶ್ಲೋಕನ ಗಾಲದ ಮುಗಿದಿನೇ ಇಜ್ಜಿ. ನನಲ ಏನನ ಕಟ್ಟೊಂದುಲ್ಲೆ ಕಟ್ಟೊಂದುಲ್ಲೆ. ಐಕೆ ಪನ್ಪಿನಿ ಸಸಿತ್ಲೆ ಬ್ರಿಡ್ಜ್ ದಡೆ ಪೋಯಿ ನಮ್ಮ. ಸಸಿತ್ಲೆ ಬ್ರಿಡ್ಜ್ ದಲ್ಪ ಒಂಜಿ ಕಸಿನ್ ಬರ್ಪೇರು, ಆರು ಗಾಲದ ಪೂರ ಪತ್ತಾರ್ಪೇರು ಬಂತೇರು. ಇತ್ತೆ ಜಸ್ಟ್ ನಮ್ಮ ಸೀವಾಕ್ ಓಲ ಎಂಡ ಆಪುಂಡು, ಅಡೆ ಮುಟ್ಟ ಪೋಯಿ ಬಲೆ. ಅಲ್ಪ ತೋಲಿ ಎಕ್ಕಡೆ ಬಲೆ ಪಾಡೊಂದಿತ್ತೇರು. ಇತ್ತೆ ಆತ್ ಪಕ್ಕಲ ಬಲೆ ಇನ್ನು ಗೆತ್ತೊಂದು ಬರೋಂದುಲ್ಲೇರು. ಆಯ್ತು, ಮೀನು ಇತ್ತುಂಡಾ ಇಜ್ಜೆ? ಅಂದು. ಉಂದು ತುದೆ ಮೀನತೆ. ಆರ್ ಮಲ್ಪೋರತ್ತೆ. ತುದೆ ಮೀನ್ಗೆ ಅಲ್ತುಡ್ದು ಇಡೇ ಮುಟ್ಟ ದೀತೇರು ಕಡೆ ಬಲೆ. ಇತ್ತೆ ಅವೇನು ಗೆತ್ತೊಂದು ಬರೋಂದುಲ್ಲೇರು. ನಾವು ಒಂಚೂರು ಅಕರ್ ಮುಟ್ಟ ಪೋಯ್ ಬಕಾಣತೆ, ಅಡೆ ಮುಟ್ಟ ಪೋಯ್. ಗಾಲದ ಮುಗಿಯು ಜಾಗನ ಮರ್ಲ I ಮೀನ್ ತಿಕ್ಕಂದೆ ಗಾಲದ ಮರ್ಲು ಬೊಪ್ಪುಚಿ ತಿಕ್ಕುಂಡ ತೂಕ. ಲಾಸ್ಟ್ ಮುಟ್ಟ ತೂಲೆ ನಿಗಲ್ ವಿಡಿಯೋ. ಆ ಮೀನ್ ತಿಕ್ಕುಂಡ ಇಜ್ಜ ಅಂದ್ ವಾಕ್ ನಡತೊಂದುಂಡ ನಡತೊಂದುಲ್ಲ. ಆ ಮೇಟು ತುಲೆ ಕುಡೊಂಜಿ ಸೀ ವಾಕ್ ಉಂಡು. ರಡ್ಡ್ ಸೀ ವಾಕ್ ತುಲೆ, ರಡ್ಡ್ ಸೀ ವಾಕ್ ಉಂಡು. ಅವು ಒಲ್ಪರ್ದು ಬರ್ಪಿನಂದು ಎಂಕ್ ಗೊತ್ತಿಜ್ಜಿ. ಸೀ ವಾಕ್ ಅಂಚಿದ ಸೈಡ್ ಉಪ್ಪುನ ಅಲ್ಪರ್ದಲ ಅವರ ಬರ್ಪೇನ್. ಅಲ್ಪರ್ದು ಬತ್ತಂದ್ರೆ ನಮಕ್ ಸಸಿತ್ಲು ಬೀಚ್ ತೋಜುಂಡು. ಇತ್ತಿತ್ತಲೆ ಅಲ್ಪ ಒಂಚೂರು ದುಂಪೋಂಡ ನಮ್ಮ ಸೀ ವಾಕ್ ಮುಗಿಯುಂಡು. ನೆಟೆರ್ದಲ ಬರೊಲಿ ನಮ್ಮ ಅಲ್ಪರ್ದು ಬತ್ತ. ಏ, ನಮಕ್ ಪೋನಾಗ ನೆಟೆರ್ದೆ ಪೋಲಿ ತೋಜಲಗೆ ಅಲ್ಪ ತುಲ ಅಲ್ಪ ಪೂರ ಬರೋನುಲ್ಲೇರ್. ಪೋನಾಗ ನಮಕ್ ನೆಟೆರ್ದೆ ಪೋಲಿ ಆತಾ. ಶ್ಲೋಕನ ಗಾಲ ತೂಕ. ಓಯ್, ಮೆಲ್ಲ ಪೋಲೆ, ಮೆಲ್ಲ ಪೋಲೆ. ಏತ್ ಜಾಗ್ರತೆ ಉಪ್ಪರ ಆತೆಡ್ಡೆ. ರೋಡೆ ದಕ್ಕು ಯಾರ್, ಬುಡ್ಲೆ ಬುಡ್ಲೆ. ಅಯ್ಯೇ, ಅರೆಗೆ ಒಂತೀನಿ ಆರೋಡೆ ದಕ್ಕು ನೀ. ಹಾಗೆ ಐಕ್ ದಾಲ ಫುಡ್ ಇಜ್ಜಿಡ ಮೀನ್ ಎಂಚ ವರ್ಪುಂಡು ಶ್ಲೋಕೋ? ಗೋದಿಟ್ಟಿಗೆ ಏನ ಗೋದಿಟ್ಟಿಗೆ ಮೀನ್ ಪೂರ ವರ್ಪು ಜಾವು. ಇತ್ತನ ಮಾಡೇ ಪೋಯಿ ಮುಲ್ತ ಮಿಷನ್ ಫೇಲ್ಡ್ ಆಂಡ್. ಸಸಿತ್ ಬೀಚ್ ನಮ್ಮ ಸೀ ವಾಕ್ಡ್ ಆಯಾಗ ಗಾಲಗು ಮೀನ್ ತಿಕ್ಕಜಿ. ನಮ್ಮ ನನ್ನ ಪೋಯಿ ಸಸಿತ್ ಬ್ರಿಡ್ಜ್ಗೆ ಅಲ್ಪ ಜೀವನ್ ಬರ್ಪೇರಿಗೆ ಬಲೆ ಪೊಯ್. ಅರೆಲ ದಿಕ್ಕನ್ನಿ. ಪೊಯ್. ಏಕಲ ದಿಕ್ಕುಡು, ಅರೆ ದಿಕ್ಕು. ಇತ್ತಾಂಡ್ ಎಡ್ಡೆ ಬೆಗರ್ ಜತ್ತಡು, ಸಾಕಾಂಡು ಇತ್ತೆ. ಫಿಶಿಂಗ್ ಮಲ್ ಬರಬಹುದು. ಪೋಂದುಲ್ಲ ನಮ್ಮ. ಒಂಜಿ ಫಿಶಿಂಗ್ ಫೇಲ್ ಆಂಡ್. ಸಸಿತ್ಲು sea walk the fishing fail and. ಅವು ಕಲ್ಲಿತ್ತಿನ. ಇತ್ತೆ ಬ್ರಿಡ್ಜ್ ಫಿಶ್ ತಿಕ್ಕುಂಡ ತೂವೋಡು. ಪೋಯ್. ಪೋಯಿ ಅಲ್ಪ ಜೀವನ್ ಬೈದೇರ್ಗೆ ಪೋಯ್ ಬಕ್ಕ. ಮೇರೆ ಗೊತ್ತಿಜ್ಜಿ, ಸರ್ಪ್ರೈಸ್ ಕೇಕ್ ಪಂತ ಎಂಕಲ್. ಅಲ್ಪ ಎಂಕನ ಒಂಜಿ ಕೇಕ್ ದ ಒಂಜಿ ಕಸಿನ್ ಉಲ್ಲೇರ್, ಎನ್ನ ಮೆಗ್ದಿನ ಹಸ್ಬೆಂಡ್ ನ ಕಸಿನ್ ವಿದ್ಯಾ ಪಂಡದು. ಅಗಲ್ನ ಒಂಜಿ ಕೇಕ್ ದ ಒಂದು ಶಾಪ್ ಉಂಡು. ಯಾನ್ ಐತ ಡೀಟೇಲ್ಸ್ ಪಾಡುವೆ ನಿಗಲು. ಕೇಕ್ ಆರ್ಡರ್ ಮಲ್ಪೆ. ಮುಲ್ಕಿ ಪಡುಬಿದ್ರಿ ಪುರಾಣ ನಿಗಲು ಆರ್ಡರ್ ಮಲ್ಪಲೆ, ಅಗಲು ಡೆಲಿವರಿ ಕೊರ್ಪೇರು. ಎಡ್ಡೆ ಉಪ್ಪುಂಡು ಕೇಕ್. ಆರ್ ಪಂಡೇರು ಬಟರ್ ಸ್ಕಾಚ್ ಎಡ್ಡೆ ಉಪ್ಪುಂಡು ಅಂದು. ಇತ್ತೆ ಎಂಕಲ್ ಬಟರ್ ಸ್ಕಾಚ್ ಕೇಕ್ ಪೂರ ಆರ್ಡರ್ ಮಲ್ದ. ಅವು ಬ್ರಿಡ್ಜ್ ದಡೆಗೆ ಕಂತು ಕೊರ್ಪೆ ಪಂಡೇರು. ಮೇರೆ ಗೊತ್ತಿಜ್ಜಿ, ಸಂತೋಷಿಗು ಪಂತುಜಿ ಕೇಕ್ ಕಟ್ಟಿಂಗ್ ಉಂಡಂದು. ಅರೆಗ್ ಐಡಿಯಾ ಇಜ್ಜಿ ಆಯ್ತಾ. ಇತ್ತೆ ಅಕುಲು ದುಂಪೋತೇರು ಸ್ಕೂಟರ್ಡ್. ಇತ್ತೆ ತೂಕ, ಕೇಕ್ ಕಟ್ಟಿಂಗ್ ಒಂಜಿ ಮಲ್ತು ಬುಡ್ಕ. ಇತ್ತೆ ತುಲೆ ಎಂಕುಲು ಸಸಿತ್ಲು ಸೀ ವಾಕ್ಡ್ದು ಸೀದ ಸಸಿತ್ಲು ಬ್ರಿಡ್ಜ್ಗೆ ಬೈದ. ಅಲ್ಪ ತೂವಲಿ, ಅಲ್ಪ ಸಸಿತ್ಲು ಬ್ರಿಡ್ಜ್. ಅಲ್ಪಲ ಮಸ್ತ್ ಜನ ಜಂಜಿ ಮಾತ ಪತ್ತೊಂದಿತ್ತಾರೆ. ವಾಟ್ಟೆ ಪೂರ ಪಾಡ್ದು ಜಂಜಿ ಪತ್ತೊಂದಿತ್ತೆರು. ಜಂಜಿ ಪತ್ತೋಡಂದು ಇತ್ತುಂಡು. ತೂಕ, ಸಮಯ ತಿಕ್ಕಂಡ ಜಂಜಿಲ ಪತ್ತುವ. ಇತ್ತೆ ಎಂಕುಲು ಇಡೆಗ್ ಬೈದ. ಮುಲ್ಪ ಪೂರ ರೆಡಿ ಆವೊಂದುಂಡು ಗಾಲ. ಮೆರ್ನ ಗುರ್ತಪ್ಪು ನಿಗಲೆಗ್ ಮರಣಿ, ಪೂರ ವೀಡಿಯೋ ತೂತಾರು. ನಮ್ಮ ಜೀವನ್ ಮದ್ರಂಗಿ ಬಂಡದು ಆರೆ ಜೀವನ್ ಆರ್ ರೆಡಿ ಮಲ್ತೊಂದುಲ್ಲೇರು. ಆರ್ ಸ್ಟಿಕ್ ಪೂರ ಪತ್ತೈದೇರು. ನನ ಇಂಬೆ ಬೂರ್ನು ಬರ್ಚಿ ಬಂಡದು. ಇದು ನಮ್ಮ ಆಂಡಲ ಶ್ಲೋಕ್ ಗಾಲನಿಗೆ. ಶ್ಲೋಕೋ ತೋಜ, ಶ್ಲೋಕ್ ಮಾತ್ರ ಪನ್. ಇತ್ತೆ ಶ್ಲೋಕ್ ಪನ್ಪಿನಿ, ಜೀವನ್ ಮಾಮಗ್ ಜಾಸ್ತಿ ಮೀನ್ ತಿಕ್ಕುನ, ಎಂಕ್ ಜಾಸ್ತಿ ಮೀನ್ ತಿಕ್ಕುನ ಅಂದು. ತೂಕ ಏರೆ ಜಾಸ್ತಿ ಮೀನ್ ತಿಕ್ಕುನ ಅಂದು. ಅದೇ. ತುಲೆ, ಇತ್ತೆ ಗಾಲದ ಪೂರ ಕಟ್ಟೊಂದುಲ್ಲೇರು. ಈ ತೋಡು ಶ್ಲೋಕು ಗಾಲವು ಕಟ್ಟುನ. ಇತ್ತೋಡ್ ಮಾರೆ. ಆಯನ ಅಜ್ಜ ಇತ್ತು ದೊಡ್ಗೆ. ಆ ಅಜ್ಜನ್ ಮಿಸ್ ಮಲ್ತೊಂದುಲ್ಲೇರಿಗೆ ಮಲ್ತೊಂದುಲ್ಲೆಗೆ ಶ್ಲೋಕ್. ಅದೇ. ಏರಿ ಅಜ್ಜನ ಪುದರ್ ಏನ ಶ್ಲೋಕ್? ಪದ್ಮನಾಭ. ಪದ್ಮನಾಭ ಪದ್ದಜ್ಜ. ಮೂಲು ಕಟ್ಟೊಂದುಲ್ಲೇರು. ಅವು ಸ್ಟಿಕ್ ದೀತೇರು ಇಡಲ್ಲ ಸಮಿತ್. ಸ್ಟಿಕ್ ಆಲ್ರೆಡಿ ಮೂಲು ದೀತೇರು. ಅವು ನಮ್ಮ ಜೀವನ್ ಎಕ್ಕಡೆನೆ ಬತ್ತ ದೀತೇರು ಅಲ್ಪ. ಸ್ಟಿಕ್ ತೋಜುಂಡತೆ, ತೋಜುಂಡತ. ಹಾಂ, ಅವು ಸ್ಟಿಕ್ ತುಲೆ. ಐಟ್ ಏತ್ ಮೀನ್ ತಿಕ್ಕುಂಟು ಕಾ. ಅಂಚ ರಿಕ್ಷೋಡ್ ರಡ್ಡ್ ಬಂಗುಡೆಲ್ಲ ಉಂಡುಗೆ. ರಿಕ್ಷೋಡ್ ರಡ್ಡ್ ಬಂಗುಡೆಲ್ಲ ಉಂಡುಗೆ. ಅವು ಮಾರ್ಕೆಟ್ the ಮಾತ್ರ ಇಜ್ಜೆ ಪಕ್ಕಡೆ ಅನ್ನೆ. ಮತ್ತೆ ನಮ್ಮ ಫೈನಲಿ ಆರ್ಡರ್ ಮಲ್ದಿನ ಬತ್ತುಂಡು. ಅರೆ ಗೊತ್ತಿಜ್ಜಿ ಆನಂದ್. ಏ, ಇಡವಲ್ಲ ಇಡವಲ್ಲ ಇಡವಲ್ಲ. ಆರ್ ಕೇನು ಏರವು ಏರೆ ಎನ್ನ ಫ್ರೆಂಡ್ ಬರ್ಪಿನ್ ಮಂಡ್ಯಾನ್ ಮೊಗುಲೆ. ಭಗವತಿ ಕೇಕ್ ಪಾಯಿಂಟ್ ಅತ್ತೆ ನಿಕಲ್ಲ? ಭಗವತಿ ಕೇಕ್ ಪಾಯಿಂಟ್ ಹಳೆಂಗಡಿ ಉಂಡು. ಯಾನ್ ಪೂರ ಡೀಟೇಲ್ಸ್ ಪಾಡುವೆ. ಕೇಟ್ರಿಂಗ್ಲ ಉಂಡು. ಅಪ್ಪಗ ಯಾನ್ ಮೆಗ್ದಿನ ಬ್ಯಾಕೆಡ್ ಕೇಟ್ರಿಂಗ್ the details ಲ ಪಾರ್ದೆ. ಸೊ ಒಂದು ಭಗವತಿ ಕೇಕ್ ಪಾಯಿಂಟ್ ಇತ್ತು. ಅರೆ ಗೊತ್ತಿಜ್ಜಿ ಕೇಕ್ ಅಂದ್. ಇರೆ ಗೊತ್ತಾಣ ಕೇಕ್ ಅಂದ್ ಗೊತ್ತಾಣ. ಅದ್ ಕೇಕ್ ಅಂದ್ ಗೊತ್ತಾಣ ಇರೆಗ್ ಅಂದ್ ಅಂದ್ ಅಂದ್. ಓಕೆ ಓಕೆ, ಹೆಂಗ್ ಮೆಸೇಜ್ ಮಲ್ಪ್ಲೆ ಅವೇ. Okay, bye bye bye, thank you. Yes, ಇತ್ತೆ ಬರ್ತ್ಡೇ. ಯೇ, ಗಾಳಿದು ಲಗ್ಗೆ. ಅವನೊಂದು. ಏ, ನಿನ್ನ ಒಂದು ಕನ್ನಡ ಸಾಲಬ್ ಜತ ಆ ಒಂದುಂಡು. ಈತೆ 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 ಸ್ಪಾರ್ಕಲ್ ಈತೆ ಮಲ್ಲೆಜ್ಜಿ. ಈತೆ ಕಟ್ ಮನ್ಪೇರು cake. Happy birthday to you, happy birthday to you, happy birthday to birthday. Hmm hmm. ವೇದ್ ಲಾಸ್ಟ್ ಕೊರ್ನಿಯ ಶೇ. ಇವಲ ಎಂಕನ ವಿಡಿಯೋಗ್ರಾಫರ್ಗ್, ಎಂಕನ ವಿಡಿಯೋಗ್ರಾಫರ್ ಇನಿತ ಸಮಿತ್. ಹ್ಯಾಪಿ ಬರ್ಡೇ. ಹಾಂ, ಪೋಲೆ. ನಮ್ಮ ತಿನ್ಪಾರೆ. ಹಾಂ, ನಮಲ್ಲ ತಿನ್ನೋಲಿ, ನಮಲ್ಲ ತಿನ್ನೋಲಿ ದಾಲ. ಜೀವನ್ ಪೋಲೆ, ನಮಲ್ಲ ತಿನ್ನೋಲಿ. ಓಕೆ ಓಕೆ, ಒಂಜಿ ಎನ್ನಂದೆ ಬಾರಿ ಒಂಜಿ ಪೊರ್ಲುದ ಡೆಸ್ಟಿನೇಷನ್ ಇಡು ಬರ್ತ್ಡೇ ಸೆಲೆಬ್ರೇಟ್ ಮಲ್ತ. ಗಾಲದ ಇತ್ತುಂಡು, ಐಟ್ ಏತ್ ಮೀನ್ ತಿಕ್ಕದು ನನ್ಗೆ ಗೊತ್ತಿಜ್ಜಿ. ತೂಕ ಇತ್ತೆ ಗಾಲೋಡು ಮೀನ್ ಇಜ್ಜ ಅಂದು. ಫೈನಲಿ ಎಂಕಲಿಗ್ ಮೀನಂತೂ ಗಾಲೋಡು ತಿಕ್ಕುಜಿ. ನನೊಂಜಿ ದಿನ ಪೋದು ಈ ಗಾಲ ಎಂಚ ಪಾಡ್ನು ಪೂರ ಕಲ್ಪ ಪಂಡೆರ ಜೀವನ. ಆಂಡ ನಮಕೊಂಜಿ ವಿಷಯ ತಿಕ್ಕಂಡು, ದಾದಂತ ಪಂಡ ಹಳೆಂಗಡಿಡ್ ಒಂಜಿ ಯಕ್ಷಗಾನ ಆವೊಂದುಂಡು ಪಂಡದು ಕಟೀಲ್ದಗನ ದೇವಿ ಮಹಾತ್ಮೆಗೆ ಅಡೆಗೆ ಬತ್ತ. ಇತ್ತೆ ಎಂಕಲೆಗ್ ಬತ್ತಿನ ಸಮಯ ಸರಿ ಉಂಡು. ಇತ್ತೆ ಒಂತೆ ಪೊರ್ತುಂಡು, 10-15 ನಿಮಿಷ ಉಂಡು. ಮಹಿಷಾಸುರ ಎಂಟ್ರಿ ಉಂಡುಗೆ. ಅಂಚಾದ ಎಂಕಲೆ ಖುಷಿ ಆಂಡ್. ಎಂಕಲ್ ಒಡೆ ಪೋಂಡಲ ಎಂಕಲ ಗಂಡು ಕಲೆ ಯಕ್ಷಗಾನನು ಬುಡುಪುಜ. ಉಂದಿರ್ ತುಂಬುದ ಒಂಜಿ ಯಕ್ಷಗಾನದ ವಿಡಿಯೋ ಪಾಡ್ದೆ ಯಾನ್. ಯಕ್ಷಗಾನ ಪ್ರದರ್ಶನ ಎನ್ನ ಒಂಜಿ ಈಶ್ವರನ ಪಾತ್ರದ ಒಂಜಿ ಯಕ್ಷಗಾನದ ವಿಡಿಯೋ ಪಾಡ್ದಿತ್ತ. ಐಕ್ಲ ಮಸ್ತ್ ಜನ ಸಪೋರ್ಟ್ ಮಲ್ದಾರೆ. ಇತ್ತೆ ತೂಕ ಕಟೀಲ್ದ ದೇವಿ ಮಹಾತ್ಮೆ ಮಹಿಷಾಸುರನ ಒಂಜಿ ಪ್ರವೇಶದ ಒಂಜಿ ಎರಡು ಕ್ಲಿಪ್ ಆಡುವೆ ಬಲಿ. ಎಸ್, ಇತ್ತೆ ತುಯರ್ ಇನಿತ ಒಂಜಿ ವೀಡಿಯೋಡು ಸುರುಕು ನಮ್ಮ ಸಸಿತ್ಲೆ ದೇವಸ್ಥಾನಕ್ಕೆ ಪೋಯ. ಆಯ್ದ ಬಕ್ಕ ಮೀನು ಗಾಲ ಪಾಡ್ರೆಗ್ ಅಂದ್ ಪೋಯ ನಮ್ಮ ಸೀ ವಾಕ್ಗ್, ಸಸಿತ್ಲೆ ಸೀ ವಾಕ್ಗ್. ಆಯ್ದ ಬಕ್ಕ ಕೂಡ ಅಲ್ಪ ತಿಕ್ಕುಜಿ ಪಂಡದು ಸಸಿತ್ಲೆ ಬ್ರಿಡ್ಜ್ಗೆ ಬತ್ತ, ಅಲ್ಪಲ ತಿಕ್ಕುಜಿ ನಮಕ್ ಮೀನು. ಆಯ್ದ ಬಕ್ಕ ಒಂಜಿ ಕೇಕ್ ಕಟಿಂಗ್ ಸೆಲೆಬ್ರೇಷನ್ ಇತ್ತು, birthday celebration. So cake cutting ಪೂರ ಮಲ್ತದು ಆಟ ಉಂಡು ಬಂದು ಗೊತ್ತಾದ ಆಟಗ್ ಪೋದು ಆಟದ ವೀಡಿಯೋಲೆ ಅನ್ಪಾಡಿಯೆ. ಸೊ ಈತ ಮಾತ ಉಂಡು. ಆಯ್ದ ಬಕ್ಕ ಗಾಲ ಓಲ್ ತಿಕ್ಕೊಂಡು ಐತ ಒಂಜಿ ಅಂಗಡಿ ದಾರನಲ್ಲ ಒಂಜಿ ಕಿಂಜ ಒಂಜಿ ವಿಡಿಯೋ ಪಾಡಿಯ. ನಿಕಲೆಗ್ ಗಾಲ ಬೋರ್ಡ್ ಅಂಡ ಅರ್ನ ಅಂಗಡಿಗೆ ಪೋಲಿ, ಅರ್ನ ಕಾಂಟ್ಯಾಕ್ಟ್ ಡೀಟೇಲ್ಸ್ ಪೂರ ಅನ್ ಶೇರ್ ಮಲ್ದೆ. ಎಂಕಲೆ ಮೀನ್ ತಿಕ್ಕಿಜಿಲ್ಲ ಮಲ್ಲೆ ಜಿನ್ನಾಕ್ಷಿ ತಿಕ್ಕಿಯೇ ಫೈನಲಿ. ಇತ್ತೆ ಎಂಕುಲು ಅಲ್ತಲ ವಿಡಿಯೋ ಬರ್ಪಾರ್. ಫೈನಲಿ ಎಂಕುಲು ಎನ್ನ ಮೆಗ್ದಿನಿ ಇಲ್ಲಾಗ ಬೈದ ಎಸ್ಕೋಡಿಗ್. ಎಲ್ಲ ಮುಲ್ಪ ಗಣ ಹೋಮ ಉಂಡು. ತುಲಿ ಮಗಲ್ ಅಲ್ತುಲೆ ಅಲ್ತುಲೆ ಗಣ ಹೋಮ ಉಂಡು. ಅಂಚ ಅದು ಇಡೆಗ್ ಬೈದ ಎಂಕುಲು. ಇತ್ತೆ ರಾತ್ರಿ ಆತಂಡು 9 ಗಂಟೆ. ನನ್ನ ಉನ್ಪಿನಿ ಜೆಪ್ಪುನು. ನನ್ನ ಒಂಜಾತ್ ಎಡೆಡ್ಡೆ ವಿಡಿಯೋಸ್ ಒಟ್ಟಿಗೆ ಯಾ ನಿಕಲ್ನ ದುಂಬತ್ತ ಬರ್ಪೆ. ಈ ಒಂಜಿ ವಿಡಿಯೋ ನಿಕಲಿಗೆ ಇಷ್ಟ ಆತನಂತೇನೊಂದುಲ್ಲೆ. This is Priyanka Santosh signing off. ಮಾತೆರೆಗ್ಲಾ bye bye ಬಾಯ್. ಬನ್ನಿ, ಬಾಯ್ ಬನ್ನಿ. ಅತ್ತ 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 ಬನ್ನಿ. ಅತ್ತ ಅತ್ತ ಅವಲ ಅತ್ತ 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 ಉಂಡು ಅತ್ತ. ಇದು ಏರಾಯನ ಅತ್ತ ಪವರ್ ಅಗಲ್ ಗ್ರೇಟಾ. ಅತ್ತ ಬನ್ನಿ. ಅತ್ತ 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 ನಕ್ಷಿನ ಪಪ್ಪಯ್ಯ ಅತ್ತ. ವೆರಿ ಗುಡ್ ಅತ್ತ. Okay okay, bye bye.